ತುಲೆಗಾಯ್ ಸಿತ್ತೆ ಮೂಲು ನಮ್ಮ ಸರತಿ ಏ ಅಲ್ಪೊಂಜಿ. कौन सा? 20 ರೂಪಾಯಿ ಆಯ್ತಾ? ಮೂಲೊಂಜಿ ಡಬ್ಬೆ ತೆತ್ತ ನಮ್ಮ ಅತ್ತೆ. ಓ god. Guys, welcome back to my YouTube channel. ತುಲೆ ಇತ್ತೆ ಪಿದಡಿಯೆ ಉರುವಾಗ ಅಂಚಾದ ಇತ್ತೆ ಬೇಗ ಪೋಡು ಅಂಚ ನಿಕ್ಲೆ ಬುಕ್ಕ ತಿಕ್ಕುವೆ ನಿಕ್ಲೆ ಪೋಪು ಪಿದಡಿಯೆ. ಫೈನಲಿ ರೀಚ್ ಆತ. ಇಲ್ಲಿ ಜನ ತುಲೆ ಮುಲ್ತುರ್ದೆ ಸ್ಟಾರ್ಟ್ ಆಗ್ತದೆ. ನನ್ನ ಅಂಚಿ ಪೈಪು ಗೊತ್ತಾ ತುಲೆ ಸಂತೆ ಮುಲ್ತುರ್ದೆ ಸ್ಟಾರ್ಟಿಂಗ್. ತುಲೆ ಜನ ತುಲೆಗ ಸಂತೆ ಪೂರ ಉಂಡು. 100 ರೂಪಾಯಿ ಚಪ್ಪಲ್ ಫುಲ್. 200 ರೂಪಾಯಿ ಚಪ್ಪಲ್ ಅಮ್ಮ ತಗೊಂಡು ದೆಪ್ಪು ದೆಪ್ಪು ಬೋಡ. ना खराब है लेकिन कौन सा? ಮೂಲೆ ಚಪ್ಪಲ್ ದೆತ್ತಾಚಿ ನನ್ನ ಇತ್ತೆ ಸಣ್ಣ ಮೂಜಿ ಚಪ್ಪಲ ಅಂಡು ಇತ್ತೆ ಸಣ್ಣ ಉಂದುಲ್ಲ ಬುಕ್ಕ ಎಂಚಿನೆ ತುಲೆ ಚಪ್ಪಲ್ ದೌಲು. ಅಲ್ಲೇ ಪಿಂಕ್ ಯಾವ? ಫುಲ್ ಜನೊಲಿರು ಮುಲ್ಪ ಭಯಂಕರ. ತುಲೆಗ ಸ್ವಲ್ಪ ದಾಂಡಿತೆ ನೆಕ್ಕಿತ್ತು ಬೈದಿದೆ. ಜಾತ್ರೆ ಅಂತ ಹೆಂಗ ಬೆಚ್ಚ. ತುಲೆಗ ಸಿತ್ತೆ ಮೂಲು ನಮ್ಮ ಸರತಿ ಏ ಅಲ್ಪೊಂಜಿ 20 ರೂಪಾಯಿ ಸ್ವಲ್ಪ ದೊಡ್ಡ ಗೊಂಜಿ ಡಬ್ಬಿ ಆವಡು ಅಂಚ ಬೈದಿತ್ತೆ. ಅರೆ ಬಚ್ಚಿರ ಕ್ಲಿಪ್ ಪೂರ ಮಾಡಿದ್ರಾಗೆ ಕಲರ್ ಎಟ್ಟೆ ಹೆಚ್ಚು. ಇಂದಾವ ಇಂದಾವ ಓಪನ್ ಮಾಡಿ. ಕಲರ್. ಅಮ್ಮಗ ಸುರಾಂಡು ಪ್ಲೇಟ್ ತುಪ್ಪಣ ಬೇಲಿತ್ತ ಸುಕ್ಕ ಪಾಡ್ರೇನಾ? ಅವು ಎಟ್ಟೆ ಉಂಡತಿ. 20 ರೂಪಾಯಿ ಆಯ್ತಾ? ಮೂಲೊಂಜಿ ಡಬ್ಬೆ ತೆತ್ತ ನಮ್ಮ ಅತ್ತೆ. ಓ ಗಾಡ್, ಮೂಲು ಬ್ಯಾಗ್ ದೊಂಡು, ಮೂಲು ಪರ್ಫ್ಯೂಮ್. ನಮಗೊಂದು ಬೋರ್ಡ್ ಇತ್ತೆ ಎಡ್ಡೆಣ್ಣು ಮಾತ್ರ ಇಲ್ಲಿ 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 ಅದ ಜೋಕುಲ್ನ ಉಂಡು ಬ್ಯಾಗ್ ಬತ್ತೈತೆ. ಅದು ಚಿನ್ನ ಹೌದು ಸೋಕತ್ ಪಾಂಡದ ಅತ್ತ ಚಿನ್ನ. ನೇಲ್ಪವನ ವೈಟ್ ರೆಡ್. ಮೂಲು ತುಲೆ ಇತ್ತೆ ಅಮ್ಮ ಅಮ್ಮನ ಕೈಟು ತುಲೆಗೆ ಚಪ್ಪಲ್ ಡಬ್ಬೆ ಪೂರ ಬೋರ್ಡಾ? ಹಾಂ, ಬೋರ್ಡು ಸ್ವಲ್ಪ ದಾಂಡಿತ್ತೆ. ಮೂಲು ಪೋಂದುಲ್ಲೆ ಈಗ. ಅಂದೆ ಒಂದು ಗಂಟಲಿಯಾ ಏತಿಗೆ ಹೀಗೆ. ಐವ. ಒಂದು ಕಿಲೋ ಮುಂಜಿ. ಸಂತೆನೆ ಸಂತೆ. ದೊಡ್ಡದುಂಡ ಅದು ಗಂಟೆ ಮೀನು ಆಯ್ತು ನಂಡ ಗಂಟೆ ಕುಶಲ್ ಮಂತಿರಿ. ಏರೆಗೆ ಚೆರಿಗೆ ತುಲೆ ಚೆರಿಗೊಂಜಿ ಗಂಟೆ ಕೀ ಚೈನ್. ಕಾಸು ಕೊರ್ಲಿ. ತುಲೆ ತುಲೆ ಚೆರಿಗೊಂಜಿ ಗಂಟೆ ಅಂಡ್ ಚಿನ್ನ. ಅಮ್ಮ ಗೊಂಜಿ ಬೊಟ್ಟು ಬಿದ್ದಿಂದು ಅಕ್ಕ ಬೋರ್ಡ್ ಬನ್ನಿ ಅಲ್ಲಿಗೆ ಚಪ್ಪಲ್ ಬೊಕ್ಕ ಒಂಜಿಂದೆ ತೊಂಡ ನೆಕ್ಸ್ಟ್ ತೂಕ ಮೂಲ್ ತುಲೆಗೆ ಮೂಲ್ ಪೂರ ಅವೇ ಕಾಜಿ ಪೂರ ಏರೆ ಬೋರ್ಡ್. ಕೈಕುಲು ಮಾರೆ ಎಂಡ ಕಾಸು. ಅಮ್ಮಂದುಲೆ ಮೂಲ ಒಂಚಿ ಇಂಚಿ ಸೈಡ್ ಅತ್ತ ಬೇರೆ ಓಡಿ ಪೋಪರ್ ಈಮೆ ಸೈಡ್ ತುಲೆ ನಂಜಿನದು ಮೂಲು ಇರುತ್ತೆ. ಮೂಲು ಡ್ರೆಸ್ ಅಂಗಡಿ ಬತ್ತೀರ ಹಣ್ಣು ನೂತೈವ ನೂತೈವಲ ಇರ್ನೂತಲ ಪೂರೈಕಲ ಡ್ರೆಸ್ ಪೂರ. ಚಿನ್ನ. ಡ್ರೆಸ್ ಕಾವಡು. ಹೌದು ನೋಡು ಅವು ಸೋಕದ. ನಿಕ್ 300 ರೂಪಾಯಿ ಚೇನೆ ಒಂದು ಪೂರ ಹೂವೆ ತುಲೆ ಇರುವ ತುಲೆ ಪಾಡ್ತೀರಿ. ಸ್ಕೂಲ್ ಪೋಲ ಸಂತೇನೆ ಓಲ್ತುಂಡಲ್ಲ ಕೆಬಿತಾಂಡಿರ್ತ ಕೆಬಿತೆ. ಚಪ್ಪಲ್ ಜೊತೆ ಕೊರ್ಜಲ್ಲ ಬೊಕ ಕಾಸು ಇವನ ಅವರ ಕೇನಲ್ಲ ಉಲೆ ಮಾರಿಯ ಮೂಲ ಹೊರಡ ಪನ್ನ. ಲವ್ವೇ ಸಂತೆ ಬಾಜನ ಒಂದು ಪನಂದು ಬಾಜನ ಬೋಡ. ನಾಳೆ ಕೊಡ್ಬೇಕು ಟೊಪ್ಪಿದ ಅಂಗಡಿ. ಮತ್ತೆ ಚಿನ್ನ. ಅವ ಚಿನ್ನ ಕೊಮ್ಮಿ ಎಲ್ಲೊಕ್ಕಿಲ್ಲ ಪೇರ್ ಕೊದಿಪ್ಪಾಯರ. ಅವೇ ಇಲ್ಲ. ಸಣ್ಣಗುದ ಚಿನ್ನಗುದ ಅದನ್ನ ಬೋರ್ಡ್ ಬಣ್ಣಂತಲ್ಲದ ಅವು ಜೇನು ಒಂಜಿಗೆ ಬಿತ್ತೊಂಡೆ 100 ರೂಪಾಯಿ. ಈ ಸೈಡ್ ಉಂಟು ಸಂತೆ. ಒಂದು ಸೈಡ್ ಅನ್ನ ತುಲೈತೆ ಮುಲ್ತರದು ಬೋಂದುಲೇರೆ ಪೂರ ಇಲ್ಲ ಬಡ ನಂಚಿದ್ದೆ ಒಣಸಿಗೆ ಬೈದ ಇಲ್ಲಡು ಒಣಸ್ಕೊಂಡು ಬೈಜಿ ಮುಕ್ಕ ಸಂತ ಸುತ್ತೆರ ಬೈ ಪಿರ ಅಂಚುಗಳುಂಡು ಪಿರ ಒಣಸ್ದ ಟೈಮ್ ಒಣಸ್ಪುರ ಮಂದ ಆಡ್ತಾನ ನಂಚ್ಕೋಯಿ. ಇತ್ತೊಂಚೂರು ಜನ ಕಮ್ಮಿ ಒಂದು ಬತ್ತಾರದ ಚೂರು ಸರಿ ಅಂಡ್. ಯಬ್ಬೋ, ಅಲ್ಪ ತುಲಿಗೆ. ಹಾ ತುಲಿ ನನ್ನ ಸಾಂಗ್ ಸ್ಟಾರ್ಟ್. ಹುಬ್ಬು ನೋಡು. ಅಭಿಷೇಕಕ್ಕೆ ಜೋರು ತಾಟಿ ಬೇಡಪ್ಪ. ಬಿದಾಡ್ನೆ 1 ಗಂಟೆ ಒಂದು ಬತ್ತು. ನಾನು ಎಲ್ಲ ಕಾಲೇಜ್ಗಳೆಲ್ಲ ಹಾಕ್ಕೊಡು ಬೇಗ ಪೋಯ್ ಬಲೆ. ತುಲೈತೆ ಪೋಂದುಲ್ಲ ತುಲೆ ಹೊರಗ ಜನ ಜನ ಸಾನ್ನಿಧ್ಯ. ಗಾಡಿ ಮೂಲ ಒಳದಿತ್ತು. ಚಪ್ಪಲ್ ಒಂದೊಂದು ಚಪ್ಪಲ್ ತಗೊಂಡ. ಫೈನಲ್ ಎಲ್ಲ ಗೊತ್ತಾಯ್ತು. ತಿನೆ 1 ಗಂಟೆ ಕರೀಂಡ್ರೆ ನಾನು ಯಾಪ ಇಂತೇನೆ ಪೂರ ಮಾತದು ಪಿರ ಚಪ್ಪಣಗಂತೂ ಲೇಟ್ ಆವು. ಅಂಜಿತ್ತು ಬೂದು ಬತ್ತ ದಾಳಿ ತಲಗನೆ ಆಯ್ತಾ. ಒಂದು ಚಪ್ಪಲ್ ಬಾಕ್ಸ್ ಕೆಬಿತ ಮಾತಿದ್ದೀನಿ ಆಯ್ತಾ. ಎಷ್ಟು ಕೂಡ ಎಡ್ಡೆ ಎಡ್ಡೆ ನಾನು ಮಣಿ ಅಂಚೆ ನೀಲಾಗ್. ಮತ್ತೆ ನಿಕ್ಲೆ ವಿಡಿಯೋ ಇಷ್ಟ, ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್. ಬಾಯ್.